Hello Buds family, guys, good morning. ಮಾತೆರೆಗ್ಲ ಇನಿ ತುಳಸಿ ಪರ್ಬ, ತುಳಸಿ ಪರ್ಬದ ಬ್ಲಾಗ್ ಮಲ್ಪುಗ ಅಂದೊಂಜಿ ಎಣ್ಣೆ. ದಾಯ ಪಂಡ ಎನ್ನ ಹಸ್ಬೆಂಡ್ನ ಇಲ್ಲಡೆ ಒಂಚೂರು ಒಂಚೂರು ಗ್ರ್ಯಾಂಡ್ ಮನ್ಪುವೆರ್. ಪಂಡ ಈ ಪಣವು ಕಟ್ಟುನ ಪೂರ ಆವಡ್, ಪಂಡ ಆರ್ನ ಅಜ್ಜಿಲ್ಲು ಬೂರುಂಡು ಅವು, ದುಂಬುದ ಪರತಿಲ್ಲವು. ನಿಕ್ಲೆಗೊರ ಎಂಕುಲು ಐತ ಹೋಮ್ ಟೂರ್ ದಾದನ ಮಲ್ತ್ ಇತ್ತ. ಹೋಮ್ ಟೂರ್ ಮನ್ಪುನೆಡ್ ದುಂಬು ಅಕ್ಲೆನ ಪರತಿಲ್ಲ ತೋಜದಿತ್ತತೆ. ಸೊ ಆ ಇಲ್ಲಡ್ ಉಂದು ತುಳಸಿ ಪರ್ಬ ಉಂಡು. ಸೊ ಅಂಚಾದ್ ಒಂಜಿ ವೀಡಿಯೋ ಮನ್ಪುಗ ಅಂದೆ ಇತ್ತೆ ಪಿದಾಡಿಯೆ. ಆ್ಯಕ್ಚುಲಿ ಎಂಕ್ ಪೋರೆಜ್ಜಿ, ಆರ್ ಮನ್ಪುವೆರ್ ವೀಡಿಯೋ. ಅಂಚನೆ ಇತ್ತೆ ಎಂಕಲ್ನ ಚಿಕ್ಕಮ್ಮನಕುಲು ಪೂರ ಬೈದೆರ್. ಅಕುಲು ಬಯ್ಯ ಪೋಪೆರ್. ದಾಯೆ ಪಂಡ ಬಾಬಕಿನ್ ನಿಂತು ಬತ್ತೆರ್. ಆ ವೀಡಿಯೋನ್ ಪಾಡುವೆ ನಿಕ್ಲೆಗ್. ಅಕುಲು ರಡ್ಡ್ ಜನ ಬೈದಿನ, ಚಿಕ್ಕಪ್ಪಲ ಚಿಕ್ಕಮ್ಮಲ, ಏರು ಪಿನ್ನಿ ಚಿಕ್ಕಿ ಬೈದೆರ್. ಅಂಚಾದ್ ಇತ್ತೆ ಅಕುಲು ಅಕುಲು ಎಂಕುಲು ಇತ್ತೆ ಎನ್ಯ ಒಂಜಿ ಪಟಾಕಿ ಮತ ಇತ್ತೇನೆ ಬುಟ್ಕ ಬೊಕ್ಕ ಒಂಜಿ ಡೆಕೋರೇಷನ್ಸ್ ಪೂರ ಬೊಕ್ಕ ಮನ್ಪುಗ ಪಂದ್. ದಾಯೆ ಪಂಡ ಅಕುಲು ಬಯ್ಯ ಇಜ್ಜೆರ್, ಅದಕ್ಕೋಸ್ಕರ ತೂಕ. ಇತ್ತೊಂಜಿ ಪಟಾಕಿ ಪೂರ ಬುಟ್ಕ ಇದನ್ನ ಬಾಬಕಿನ್ಲ ಚೋಚಿದಂಡು. ಅಂಚಾದ್ ಆ ಲಕ್ಕೋಡ್ ದುಂಬು ಪೂರ ವೀಡಿಯೋಸ್ ಪೂರ ಆವೊಡು. ಸೊ ನಮ್ಮ ಇತ್ತೆ ಒಂಜಿ ತೂಕ ನೆಕ್ಸ್ಟ್ ದಾದ ಆಪುಂಡು ಬಂದು. ಗಾಯ್ಸ್, ತುಲೆ ಮೊಕುಲು ಒಂಜಿ ಪಟಾಕಿ ಬಿಟ್ರೆ ರಡ್ಡ್ ಜನ ರೆಡಿ ಆವೊಂದುಲ್ಲೆರ್. ಇತ್ತೆ ಇಂಚಲ ಉಂಡ ಒಂಜಿ ಪಟಾಕಿ ಬಿಟ್ರೆ ರೆಡಿ ಆಪಿಲ ಕುಂಡೆ ಅಂದೆ. ಎನ್ನ ಚಿಕ್ಕಿ ತುಲೆ ಪಿನ್ನಿ ಚಿಕ್ಕಿ ಮೇರು ತೂದುಪ್ಪಾರ್ ನಿಕುಲು ತೆರ ಒಂಜಿ ಇರ್ ದಾದ ಮಾತ ಬಿಡ್ಪಾರಿಯೇ ಅಂತ ಪಂಡ ಪಟಾಕಿ. ಫಸ್ಟ್ ನವನ್ನು ಮಾತ್ರ ಇರ್ದುಸ್ತೆ ಚಟ್ಪಟ್. ಆಪುರ ಬಿಡ್ಪಾರು. ಈ ರಂಗ ನಮ್ಮ ಜಯ್ಯು ಕೊಲ್ದಂತುಲೆ ಜಯ್ಯು ಮುಂಚೆ ಪಟಾಕಿ ಬಿಡ್ಪಿನ ಬಾರಿ ಹುಷಾರಿಲ್ಲರಿಗೆ ಅತೆ. ಅತೆ ಬುಡ್ ಬುಡ್ಕತೆ ಪೋಯತೆ ಜೈ ಪೊಯ್. ಗಾಯ್ಸ್, ಪೂರ ತುಲೆ ಮೂಲು ರೆಡಿ ಆತೇರು. ಒಂಜಿ ಮುಂಚೆ ಪಟಾಕಿ ಬಿಡ್ರೆ ನಿನ್ನ ಚಿಕ್ಕಪ್ಪುಲ್ಲೇರ್ದುಲೆ ಒಂಜಿ ಮುಂಚೆ ಪಟಾಕಿ ಬುಡ್ಪಿನೆಟ್ ಎಕ್ಸ್ಪರ್ಟ್ ಆರು ಆತ ಚಿಕ್ಕಪ್ಪ. ಬಿಡ್ಲೆ. They ಯಾನ್ ಮೂಲು ಈರೆಗೆ ದೀಪ ಗೊತ್ತಾದೀತೆ ಈಸಿ ಯಾರೆ ಅವಂಗೆಲ್ಲ ಪಿನ್ನಿ ಚಿಕ್ಕಿನ ಐಡಿಯಾ. ಮುಚ್ಚಿ ನೋಕಿದೀನಿ ಮರ ಕರ್ಮ. ಮೂಲ್ ಚಿಕ್ಕಪ್ಪ ಬಾರಿ ಕೋಟಿ ಕಟ್ಟಾವಂದುಲ್ಲೇರು. ಒಂಜಿ ಕೈಟ್ ಬಾಂಬ್ ಪತ್ತದಿಲ್ಲ ಕನೆ ಒಂಜಿ ಎಂಚಿನ ಅನ್ಪೇರು ಗಡಿ ಗಡಿ ಐಕ್ ತೂಕು ಕೊನೊಂದುಲ್ಲೇರು. ಮೂಲು ಶ್ರೀನಿವಾಸರ್ನ ಬೊಡದಿ ಪೋಡೊಂದುಲ್ಲೇರು. ಶ್ರೀನಿವಾಸ ಸ್ಟಾಪ್ ಸ್ಟಾಪ್ ಅನ್ನೊಂದುಲ್ಲೆ. ಅತೆ ಅತೆ ಪುಂಜಿ ಚಿಕ್ಕಿ ಈ ರಾತೇ ಬಿಡೋಡೀರ್, ಸಿಸುರು ಗಡ್ಡಿಯೇ ಬಿಡೋಡೀರ್, ಅವೆ ಅವೇನು ತೋಜಾವಡೀರ್. ಮೂಲು ಗೀತಕ್ಕ ಬತ್ತೇರು ಬಾಲೆ ಜೈದುಂಡು. ಗಾಯ್ಸ್, ಹಮ್ಮతులు ಗಿಡಪುನು ದಬಣ ಬಾಲೆ ಉಲಾಯಿ ಜೈದೋಲು. ಅದಕ್ಕೋಸ್ಕರ ಚಿಕ್ಕಪ್ಪ ದಾದ ಒಂದು ನೇಲದಿನಿ ಅವನು ಇಂತೆ ನಟದಾಗಿ ಇಂಚಾವತ ಬಿನಿ ಕ್ಯಾ ಏ ಬ್ರಜ್ ಮಾತಾಡಲ್ಲ ತೆಪ್ಪು. ಪುಡ ಉಂಡಿತ್ತೆ. ಏ ದಾದ್ದೆ ಪುಡದು ಜಿ. ನಾನೇ ಬಿಡ ಒಂದು ಜಿ. ಚಿಕ್ಕಪ್ಪ ಮಲ್ಲ. ಏ ಬತ್ತು ಬತ್ತು ನೀಡು ಚಿಕ್ಕಪ್ಪ. ಯಾವ ಬೋಬೆ ದಕ್ಕಲೆ. ಹೌದಾ? ಅದ ಟುಸ್ ಟುಸ್ ಪನ್ಪಿನಿ. ಈ ಟುಸ್ಸಿಗೆ ಇಂಚ ನನ್ನ ಮಲ್ಲ ಬಾಂಬ್ ಇತ್ತು ಎಂಚ ಮಲ್ದವರಿಗೆ ಅಂದ ಸೌಂಡ್ ಇಜ್ಜಿ. ಏರ್ನ ಸುರು ಪತ್ತುಂಟುಗ ಏರ್ನ ಯಾರು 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 ಏರ್ನ ಸುರು ಪತ್ತುಂಟುಕ. ಎನ್ನರ ಬತ್ತೋಡು ಎನ್ನರ ಬತ್ತೋಡು ಎನ್ನರ ಬತ್ತೋಡು ಎನ್ನರ ಬತ್ತೋಡು. ಎಂಚಿನ ನಾನು ಎನ್ನ ಐತೆ ರಟ್ಟ వచ్చి ನಿಕ್ಲು ಏರ್ನ ಬತ್ತೋಡು ಏರ್ನ ಬತ್ತೋಡು ಏರ್ನ ಬತ್ತುಂಟುಕ. ಏ ಏರ್ನ ಬತ್ತೊಂದಿಜ್ಜಿ. ಏರ್ನ ಬತ್ತೀನಿ ಮಾರ್ರೆ. ಎಂಚಿ ಯಾವಲಿ ಅದು ಸೂಪರ್ ಫಾಸ್ಟ್ ಇಲ್ಲ ಎಂಚಿನ. ಏ ಎಂಗಲ ಒಟ್ಟಿಗೆ ಹೋಗ್ತಾನೆ ಒಟ್ಟಿಗೆ ಹೋಗ್ತಾನೆ. ಇರು ತಗಡ. ಅಯ್ಯೋ ಎಂಕಲ್ಟ ಪಟಾಕಿ ಪುನಿ ಈತೆ ಒಂಜಿ ಅವು ಟುಸ್ ಪಟಾಕಿ ಆಂಡ್ ಬೊಕ್ಕ ಒಂಜಿ ಸುಸುರು ಕಡ್ಡಿ. ಸೊ ಈತೆ ಪುನ್ ನನ್ನತ್ತೆ ಇತ್ತಂಡ ಅವುಲೆ ಓಲು ಎನ್ನ ಹಸ್ಬೆಂಡ್ ನ ಅಜ್ಜಿಲ್ಲಡುಪ್ಪು ತೂಕ. ನಾನು ಆ ವಿಡಿಯೋನ್ ತೂಲೆ. ಗೈಸ್, ತೂಯರ್ ಪಣವು ಕಟ್ಟುನ ವಿಡಿಯೋ ಅಲ್ತ ಪುರ ಅಂಚನೆ ಡೆಕೋರೇಷನ್ಸ್ ಲ ಪುರ ತುಯ್ಯರ್ ನಿಕುಲು ದೀಪ ದೀತಿನ ಪುರ. ಗೈಸ್, ಇತ್ತೆ ಈ ವಿಡಿಯೋ ನಾನು ಇಡೆಗೆ ಒಂಜಿ ಶಾರ್ಟ್ ಆ್ಯಂಡ್ ಸ್ವೀಟ್ ವಿಡಿಯೋ ಒಂದು. ಸೊ ಗೈಸ್, ಇಂದು ವಿಡಿಯೋ ನಾನು ಇಡೆಗೆ ಈ ಬ್ಲಾಗನ್ನು ಎಂಡ್ ಮಂತೊಂದುಲ್ಲೆ. ಈ ನಿಕುಲು ಈ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಆದಿತ್ತು ಜಡ, ಪ್ಲೀಸ್ ಒಂಜಿ ಸಬ್ಸ್ಕ್ರೈಬ್ ಬಟನ್ ಒತ್ತಲೆ, ಅಂಚನೆ ಕಮೆಂಟ್ ಮನ್ಪುಲೆ, ಶೇರ್ ಮನ್ಪುಲೆ, ಲೈಕ್ ಮನ್ಪುಲೆ. ಓಕೆ ಗೈಸ್, ನಾನು ನೆಕ್ಸ್ಟ್ ಬ್ಲಾಗ್ ಸಿಕ್ಕುವೆ. ಆತನಟ, ಟಾಟಾ, ಬಾಯ್.